ಹಾಯ್ ಮತ್ತಿರಿಗ್ಲಾ ಹಾಯ್ ಪಂದೆ ಇಂತ ವಿಡಿಯೋ ನನ್ನ ಸ್ಟಾರ್ಟ್ ಮಾಡ್ತಂದಿರಲಿ ಅಂಚ ಎನ್ನ ಚಾನಲ್ ನಿಗಳು ಫಸ್ಟ್ ಟೈಮ್ ತುಪ್ಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ಲ ಮಲ್ಪಲೆ ಇನಿ ಎಂಕುಲು ಬೈಯಡು ಬ್ಲಾಗ್ ಸ್ಟಾರ್ಟ್ ಮಲ್ತಾ ರಿದ್ವಿ ಬೈತಲು ಅಂಚದ್ಯಾನು ವಿಡಿಯೋನ ಸ್ಟಾರ್ಟ್ ಮಲ್ತೀನಿ ವಿಡಿಯೋ ಮಲ್ಪಕ ಬಂದು ಇತ್ತೆ ವಿಡಿಯೋನ ಕಂಟಿನ್ಯೂ ತೊಂದಿಪ್ಲೆ ಏನು ಮಲ್ತೊಂದಿಲ್ಲ ಏತ್ ನವಿಲುಂಡು ಗೊತ್ತು ನೆನ್ನಿಕ್ಲೆಗ್ ತೋಜಾವ ಇಡೆಬಲೆ ಪಜ್ಜಿರ್ದ ನಡುಟುಂಡು ತೂಲೆ ಒಂದು ಪೊಣ್ಣು ನವಿಲ್ ಪೂರ ಪೆರಡೆ ನವನ ಚಿನ್ನು ಪೋಂದುಲ್ಲೆ ಎದುರುಡು ಮೂಜಿಂಡು ಮೂಜಿ ಒಂದು ಮರಣಿ ನವ ಪಜಿರ್ ಕಟ್ ಮಲ್ತ ತುಲೆ ಏತ್ ಪಕ್ಕ ಬತ್ತು ಮೂಜಿಂಡು ನವಿಲ್ ಮೂಜಿ ಮೂಜಿ ತೋಜುಂಡು ಆದಿತ್ತನು ಫ್ರೂಟ್ ಅವು ಮರಣಿ ತಿರ್ತು ಕುಡ್ದನು ಗಿಡಗನ ಒಂದೇನು ಹುಷ್ ಪೋಪುಜ ಅದ ಮೂಜಿ ಒಂದು ಪೊಣ್ಣವಿಲ್ಲ ಅಣ್ಣವಿಲ್ಲ ಉಲ್ಲ ಅಣ್ಣವಿಲ್ಲ ಅಂಚಿ ಸೈಡ್ ಉಪ್ಪತ್ ಅವಲ್ಲ ತೋಜಾವ ಬೋಡ ಅಂಡ ಮತ್ತೆ ವಂಚಿ ಪೋಪ ಐಕುಲ್ ಚಿನ್ನಂತುಲ್ಲ ಚಿನ್ನನು ಪಜಿರುಡು ಪೋಂದುಲ್ಲೆ ಇತ್ತೆ ಬಯ್ಯ ಒಂದು ಬತ್ತಂಡು ಬಯ್ಯದನಾಗ ಎಂಕುಲು ವಿಡಿಯೋ ಸ್ಟಾರ್ಟ್ ಮಲ್ತ ಎಂಕಲು ಪಗೆಲ್ಗೆ ಎಂಕಲೆ ಪುಡ್ಸೋತ್ ಇತ್ತಿಜಿ ಅದೇಮ್ಮ ರಿದ್ವಿಗೆ ಶಾಲೆ ಇತ್ತಂಡು ಅಂದು ಶಾಲೆ ಇತ್ತನು ಅವೇ ರಜೆ ಪಾಡ್ನ ಶಾಲೆ ಇತ್ತಂಡು ಅಂಚದ ಆತುಜಿ ಮಲ್ಲ ನವಿಲುಂಡ ನೆಟೆ ಅವಲಂಚಿ ನವಿಲುಂಡು ನಿಕ್ಲಿಗೆ ತೋಜುಂಡ ಗೊತ್ತು ಜೈತೆ ಖಾಲಿ ನಾಲಿ ತೋಜುಂಡು ಪಜ್ಜಿರ್ದು ಇಡೀಟ್ ಆ ಸೈಡ್ ತುಲೆ ಇತ್ತೆ ತೋಜಿದಿಪ್ಪು ನಿಕ್ಲಿಗೆ ಐತೆ ಬೀಲಾಪುರ ಇತ್ತೆ ಅಂಚಿ ಪೋಪುಂಡವು ನಮಕ್ ತೋಜಿ ಕೆಲವಲ್ಲಿ ಡೇಟ್ ಉಂಡು ರಿದ್ವಿ ಸರ್ತಿ ಫಸ್ಟ್ ಸ್ಟ್ಯಾಂಡರ್ಡ್ ಪೋತೀನಿ ಅಂಚದು ಫುಲ್ ಡೇ ಸ್ಕೂಲ್ ಉಂಡು ಮತ್ತೆ ಉಂಡು ಬೇತಗೆಲೆಗ್ಲುಂಡು ಅಂಚ ನಮಕ್ ಸ್ಯಾಟರ್ಡೇಲ ಸ್ಕೂಲ್ ಉಂಡು ಅಂಚದ ಇತ್ತೆ ಪುರ್ಸೊತ್ತಿಜ್ಜಿ ರಿದ್ವಿಗೆ ಬ್ಲಾಗ್ ಬರ್ರೆ ಮತ್ತೆ ಅಮ್ಮ ಸ್ಯಾಟರ್ಡೇಲ ಸ್ಕೂಲ್ ಉಂಡು ಸ್ಯಾಟರ್ಡೇ ಮಧ್ಯಾಹ್ನ ಅಂದ್ ಇನಿ ಬರ್ಸ ಇತ್ತು ಜೊತೆ ಅಂಚ ಬೇಗ ಶಾಲೆಡ್ ಬರ್ತೀನಿ ರಿದ್ವಿಡೇಗ್ ಬರ್ತೀನಿ ಅನ್ನೊಟ್ಟಿಗೂ ಕರೆಂಟ್ ಇತ್ತು ಜಂಗಲಿಗೆ ಇತ್ತೆ ಕರೆಂಟ್ ಪೋಡ್ಗೆ ಹಾಪುಂಡು ಕರೆಂಟ್ ಇಜ್ಜಿಡ ಪೋಡ್ಗೆ ಹಾಪುಂಡು ಜಾಬಕ್ಕ ಬರ್ಪುಜ ಅಂದ್ ರಾತ್ರಿ ಕರೆಂಟ್ ಇಜ್ಜಿಡ ಪಗೆಲು ಪೋಡ್ಗೆ ಹಾಪು ಜಂಕ್ ರಾತ್ರಿಗೆ ಪೋಡ್ಗೆ ಹಾಪಿನಿ ಕರೆಂಟ್ ಬತ್ತು ಜಂಡ ಅಂದ ಅಂಚ ಇತ್ತೆ ಕತ್ತಲೆ ಒಂಬತ್ತುಂಡು ರಿದ್ವಿ ಇಲ್ಲ ಪೊಪ್ಪುಲ್ಗೆ ಅಂಚಾಲೇನು ಊಲಡೆ ಮುಟ ಬುಡ್ರಕ್ ಪೋಂದುಲ್ಲೆ ಕತ್ತಲೆನಲ್ಲಿ ಬೊಕ ಪೋಡ್ಗೆ ಹಾಪುಂಡು ಐಕ್ ಅಲ್ಪ ನವಿಲುಂಡು ಸೌಂಡ್ ಬತ್ತು ನಾನು ಬಲ್ಪ್ ಉಂದುಲ ಐಕುಲ್ ಊಪರ್ ಏನ್ ಮುಲುಂತುವೆ ಅಡೆ ಮುಟ ಬರೋಡ ಆತ ಕತ್ತಲೆ ಆತುಜಿ ಅಂಡ ಪೊಡ್ಗೆ ಹಾಪುಂಡು ಅತೆ ಅಂಚ ಪೊಡ್ಗೆ ಅಂಚ ಬೈ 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 ಮನ್ಪುಲಿ ಇಂಚಿತದು ರಿದ್ವಿ ಪೋಯಲಿಲ್ಲಾಗ ಕತ್ತಲೆ ಆತುಜಿ ಅಂಡ ಜೋಕುಲತ್ತೆ ಕಿಂಜ ಅಲೆಗ್ ಪೊಡ್ಗೆ ಹಾಪುಂಡು ಊಲಾಡೆ ಮುಟ ಬುಡೋಡು ಹಾಪುಂಡೇನು ಬೊಕ್ಕ ಪೊಪ್ಪುಲಲ್ಲ ಏಪಲ ಅಂಚನೆ ಬತ್ತುಲ್ಲ ಅಡೆ ಮುಟ ಮಾಮಿ ಬುಡ್ಲೆ ಪನ್ಪೊಲ್ಲು ಬುಡ್ದು ಬರ್ಪಿನೇನು ಅಂಚ ಬೊಕ್ಕ ನಿಕ್ಲೆಗೆ ಒಂಜಿ ರಾಜ್ಮದ ರೆಸಿಪಿಲ ನಿಕಲ್ ಉಂಟು ಇನಿ ಒಂದೇ ವಿಡಿಯೋ ಶೇರ್ ಮಲ್ಪ ವಿಡಿಯೋನ ಕಂಟಿನ್ಯೂ ತುಲೆ ನಿಂಕುಲು ಎಕ್ಕಡ್ ನವಿಲ್ ನಿಕ್ಲೆಗ್ ತೋಜಾರಂದ ಅಡೆ ಮುಟ ಪೋದಿರ್ತೈತೆ ಈತೆ ಬುತ್ತಿಲೆ ಮುಲೆನ್ನ ಜಾಲಿಗೆ ಬೈತೀನಿ ಅಂತೂತೀನಿ ಈಚೆ ತುಲೆ ಮಲ್ಲ ಗರಿತ
ಇವು ನೆಟ್ಟನೆ ಉಪ್ಪುನ ಏಪಲ ಅನ್ನ ರಿದ್ವಿ ಪಂಡು ಲಂಚಿಡುಂಡು ಪೋಯಿಂದು ಅಂಚೆ ಪೋಯಿನಿ ಮರಾಠ ಪೋದು ಕುಲ್ಲುಂಡವು ಬೀಜದ ಮರಾಠ ಸರ್ತಿ ಮಾತ್ರ ಎಂಕಲೆ ಮಸ್ತ್ ಸೋಪರೆ ಉಂಡು ದಾದೆ ಗೊತ್ತುಂಡು ಮಸ್ತ್ ಒಂದು ಪಂಡ ಪಜೀರ್ ಮಸ್ತ್ ಪಜೀರ್ ಪಂಡ ಮಸ್ತ್ ಪಜೀರ್ ಅವು ಬರ್ಸ ಬತ್ತು ದೆಮ್ಕಾಯ್ನು ಬರ್ಸರ ಪುಂಡು ದೆಮ್ಕಾಯ್ನೋತೆ ಸರಿ ಪಜೀರ್ ಮಸ್ತ್ ಮಲ್ಲ ಮಲ್ಲ ಉಂದುಂಡು ಅಂಚ ಅದು ಪಜೀರ್ ಕಟ್ ಮಲ್ಪರೆ ಈ ಸರ್ತಿ ಮಸ್ತ್ ಸರ್ತಿ ಕಟ್ ಮಲ್ಪೋಡಾವು ಇಚ್ಚಿಂಡ ಇದ ಮುಟ ಏಪಲ ಪೋಯಿ ವರ್ಷ ಈತ್ ಪಜೀರ್ ಆದಿತ್ತುಜಿ ಅಂಚ ಈ ಸರ್ತಿ ಬೇಲೆ ಜಾಸ್ತಿ ಮಿತ್ತು ಪೋದು ಕುಲ್ದುಂಡು ನನ್ನ ನೆಟ್ಟಿಪ್ಪುವ ರಾತ್ರಿ ಬೊಕ ಕ್ಯಾಂಗ್ ಕ್ಯಾಂಗ್ ಕ್ಯಾ ಮಸ್ತ್ ಅಪ್ಪ ನೆಟ್ ಬೊಕ ಮೂಲು ಮಿತ್ತು ತಾರೆಲೆಡು ಪೂರ ಲೈನಡು ಪೂರ ತಾರೆಡ್ಲ ಕುಲ್ಲುವ ಅವು ಕುಲ್ಲುವತ್ತೆ ಐಕುಲು ಬೊಕ ಕಾಂಡೆ ಪುಲ್ಯ ಅವನಾಗ ಸ್ಟಾರ್ಟ್ ಆಪುಂಡು 5 ಗಂಟೆನ ಸ್ಟಾರ್ಟ್ ಆಪುಂಡು ಮುರಿಡ್ರೆ ಕ್ಯಾವ್ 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 ಅನ್ನೋದು ರಡ್ಡು ಗುಜ್ಜ ಕೊಯ್ದಿದ್ದ ಕಾಯಿ ಮಾತ್ರ ಪರ್ಂದು ದಿನತ್ತು ಬರಕೆ ಗುಜ್ಜ ತುಳುವೆತ್ತು ಪೂರ ಒಂಜೆಟ್ ಮೇಣ ಪೂರ ಜಾಸ್ತಿ ತಾವೆದುಂಟು ಯಾನೊಂದು ರಾಜ್ಮಾಕಂತ ಮಸ್ತ್ ಟೈಮ್ ಆದಿತ್ತಂಡ ಇನಿ ಮಲ್ಪ ಎಲ್ಲ ಮಲ್ಪ ಕೈಪಂದು ದಿತ್ತಿದ್ದು ಏನು ಈತ್ ದಿನ ಉಂಟು ಇತ್ತು ಒಂದು ನೀರಿಗೆ ಪಾಡ್ದಿದ್ದೆ ಕೋಡೆ ರಾತ್ರಿಡು ಲಾಯ್ಕಡು ಬುದುಲ್ದುಂಡು ಅವನಿತ್ತೆ ನಮ್ಮ ಕುಕ್ಕರ್ಗೆ ಪಾಡುಂಡ ಕುಕ್ಕರ್ ಪಾಡ್ದುಂಡತೆ ಒಂಜ ಆ ಜೇಲ್ ಸಿಟಿ ಬೋಡ್ನೆಕ್ ಒಂದು ಬೇಗ ಬೇಯ್ಪುಜಿ ಗೊತ್ತಿಪ್ಪು ರಾಜ್ಮಾತ ರೆಸಿಪಿ ಮಲ್ದಿನಕ್ಲೆಗ್ ಮಾತ ನಮ್ಮನ ಉಡೊಂತೆ ಕಮ್ಮಿ ಮಲ್ಪುನೊಂದು ಆತು ಯೂಸ್ ಮಲ್ಪುಜೆ ಜಾಸ್ತಿ ಅದು ನೀರು ಪೂರ ಪಾಡ್ದು ಉಪ್ಪು ಪಾಡುವೆ ಅನ್ನಕ್ಕೆ ಪಾಡ್ದು ಲಿಡ್ ಮುಚ್ಚಿದ್ದು ಒಂಜೆ ಆ ಜೇಲ್ ಸಿಟಿ ಕೊರಡಾಪುಣ್ಣೆಕ್ ಒಂದು ಬಳಂತರಿಗೆ ಭಾರಿ ಶೋಕ್ ಆಪುಂಡು ಉರ್ಪೆಲ್ಗೆ ಆತು ಟೇಸ್ಟ್ ಆಪುಜಿ ನೆಕ್ ರಡ್ಡು ಟೊಮ್ಯಾಟೊ ರಡ್ಡು ನೀರುಳ್ಳಿ ಒಂತೆ ಕಾಯಿ ಮುಂಚಿ ಕಟ್ ಮಲ್ತು ತೀತೆಯಾನು ಒಗ್ಗರಣೆ ಪಾಡ್ರೆ ಬಂದು ಒಂದು ಕಟ್ ಮಲ್ತ ಆನಾಗ ಇಂಚಿಡು ರಾಜ್ಮಾ ಬೇಯ್ತದ್ಲ ರೆಡಿ ಆತನು ತುಲೆ ಆಂಡ ಒಂದು ಬೇಯ್ದುಂಡಲ್ಲ ಚೂಲಿ ಹಿಡ್ದು ಸಪ್ರೇಟ್ ಆತುಜಿ ಒಗ್ಗರಣೆಗೆ ರೆಡಿ ಮಲ್ಪೊಂದುಲ್ಲೇನು ಅಂಜಿ ಬಿಸಲೆ ಕೊಂಜಿ 2-3 ಸ್ಪೂನ್ ದಾತು ಎಣ್ಣೆ ಪಾಡ್ದು ಎಣ್ಣೆ ಬೆಚ್ಚಾಕಿನ ಜೀರಿಗೆ ಪಾಡೊಂದುಲ್ಲೆ ಆಡ್ ಬೊಕ್ಕ ಒಂದು ಪಲಾವ್ ದೀರೆ ತೇಜ್ಪತ್ತ ಉಂಡದು ಒಂದೇನು ಫ್ರೆಶ್ ಅದು ಕೊಯ್ಯೊಂಬತ್ತೀನಿ ನೆಟ್ಟಿನ ಒಂಜಿ ಗಿಡ ಉಂಡು ತೋಜಾವೆನ್ನಿಕ್ಲೆನೆತ್ತ ಗಿಡ ಎತ್ ಮಲ್ಲ ಆತಂದು ಬಂದು ಮರ ಆಪುಂಡು ಬೊಕ್ಕ ಅಯ್ಯೋ ಒಂದು ತುಲೆ ರಟ್ಟಿನಿ ಪೊಡ ಪಜ್ಜತೆ ಅಂಚಾದು ಕಮ್ಮನೆ ಬಾರಿ ಶೋಕ್ ಬರ್ಪುಂಡೆತ್ತ ಮಾತ್ರ ಫ್ರೆಶ್ ಅದು ಉಂಡದೆ ಅಂಚಾದು ಲಾಯ್ಕ್ ಆಪುಂಡು ಒಗ್ಗರಣೆಗೆ ಪಾಂಡ ಇನಿ ಮಾತ್ರ ರಟ್ಟಿನ ಇದು ಮುಟ್ಟ ಎಪ್ಪ ಪಾಡ್ದು ದಿನಲ್ಲಿ ರಟ್ಟುತ್ತಿಚ್ಚಿ ನಿಮಗೆ ಗೊತ್ತು ಜಟ್ ನೀರ್ದ ಪಸೆ ಇತ್ತು ನಂದು ಅಂತೆ ಬಿಡ್ ಸೊಪ್ಪು ಪಾಡೊಂಡೆ ಈತೆ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಟೊಮೆಟೊ ಕಾಯಿ ಮುಂಚೆ ಉಂಡತೆ ಅನ್ನು ಪೂರ ಒಟ್ಟಿಗೆ ಪಾಡೊಂದುಲ್ಲೆ ಒಂತೆ ಬಾಡಾಗ ಒಂದು ರಾಜ್ಮಾ ಉರ್ಪೆಲ್ಲರಿಗೆ ಆತೊಂಜಿ ಟೇಸ್ಟ್ ಆಪುಜಿ ಬೊಳಂತರಿಗೆ ಮಾತ್ರ ಶೋಕ್ ಆಪುಂಡು ಬೆಚ್ಚ ಬೆಚ್ಚ ಕೈಪುಲ್ಲೆ ಪೋಡು ನುಪ್ಪಲೆ ಪೋಡು ಭಾರಿ ಶೋಕ್ ಆಪುಂಡು ಏನು ಸುರುಟೆ ಪಾನ್ ಬನ್ನಿಕ್ಲೆ ದಾಯ್ಕೊಂಡು ನಮ್ಮನ ತುಳುನಾಡು ನಮ್ಮ ಹೆಚ್ಚದು ಉರ್ಪೆಲ್ಲರಿ ಉಣ್ಬಿಂದು ಉರ್ಪೆಲ್ಲರಿಗೆ ಆತು ಸುಟ್ಟು ಆಪುಜವು ಬೊಳಂತೆಗೆ ಮಾತ್ರ ಶೋಕ್ ಆಪುಂಡು ಇತ್ತ ನೆಕ್ಕಿಯದ್ ಬೋಡು ಆತೆ ಉಪ್ಪು ಪಾಡೊಂದುಲ್ಲೇನು ರಾಜ್ಮಾ ಹೆಲ್ತ್ಗೆ ಮಸ್ತ್ ಲಾಯ್ಕ್ ಅಂಡ ಬಾಯಿಗೆ ಆತು ರುಚಿ ಅತ್ತ ಅಂಡಲ್ಲ ಸರಿ ಇಟ್ಟು ಪಾಡಡು ಅದೋಟು ಇತ್ತ ಚೂರು ಕಲರ್ ಚೇಂಜ್ ಒಂದು ಬರ್ಪುಂಡು ಇಲ್ಲೇ ಬೇಯೊಂದು ಬರ್ಪುಂಡು ಅದಾಗ ಎಣ್ಣೆಗೆ ಮಸಾಲ ಪಾಡೊಂದುಲ್ಲೆ ಇನ್ನೊಂದೊಂಜಿ ವೆಜ್ ಮಸಾಲ ರೆಡಿ ಮಲ್ತು ದೀಪೆ ಪೂರ ವೆಜ್ ಮಸಾಲಗೆ ಏನ ಪಾಡೋದಿಲ್ಲ ಪೂರ ಸಾಮಾನು ಪೂರ ಪಾಡ್ದು ಪೊಡಿ ಮಲ್ತಿದ್ದಿನ ಮಸಾಲ ಒಂದು ಐಟು ದುಂಬು ಯಾನ್ ಉಂಡತೆ ಕೊತ್ತಂಬರಿ ಪುಡಿ ಧನಿಯಾ ಪುಡಿ ಪಾಡ್ದಿನಿ ಇತ್ತೆ ಒಂದು ವೆಜ್ ಮಸಾಲ ಪಾಡೊಂಡೆ ಫಸ್ಟ್ ಒಂಜಿ ಸ್ಪೂನ್ ಪಾಡ್ದಿತ್ತು ಅವು ಧನಿಯಾ ಪುಡಿ ಪಾಡ್ದಿನಿ ನಾನು ಒಂದು ನಮ್ಮ ತರಕಾರಿ ಕೈಪುಗ್ ಪಾಡಿ ಎರಡಲ್ಲ ಭಾರಿ ರುಚಿ ಆಪುಂಡು ಒಂಚೂರು ಗರಂ ಮಸಾಲ ಪಾಡೊಂಡೆ ಪೂರ ಪಾಡ್ದಾಡತ್ತೆ ಎಡ್ಬಕ ಮಂಚಲ್ಲ ಪುಡಿ ಪಾಡ್ಕ ಚೂರು ಬಕ ಒಂದೇನೊಂದು ಚೂರು ಮಿಕ್ಸ್ ಮಲ್ಪು ಗಾಡಿಗೆ
ಒಂದು ಊಲ ತರಕಾರಿ ಕೈಪ್ ಉಪ್ಪಾಂಡ ಬಾರಿ ರುಚಿ ಆಪುಂಡು. ಇತ್ತೆ ಬೇಯ್ಪಾದಿತ್ತಿನ ರಾಜ್ಮಾ ಉಂಡತೆ ಅವೆನ್ ನೆಕ್ ಪಾಡೊಂದುಲ್ಲ ನೀರ್ದ ಒಟ್ಟಿಗೆ ಒಂದು ಲಾಯ್ಕಡ್ ಬೇಯ್ದುಂಡು ಆಂಡ ನಮ್ಮನ ಪದೆಂಗಿ ಪೂರ ಬೇಯ್ಪಾವುದಿಲ್ಲ ಅಂಚ ಬೇಯ್ಪು ಜಾವೆ ಒಂಜೆ ಸಿಟಿಗ್ 2 ಸಿಟಿಗ್ ಪೂರ ಬೇಯ್ತು ಪೋಪಿನ ಪೂರ ಒಂದಿಜ್ಜಿನೆ ಕ್ರಮ ಇಜ್ಜಿನೆಕ್ ಒಂದೇ ಕೊಂಚ ಆಚೆಲ್ ಸಿಟಿ ಬೋಡು ಆಂಡಲ ಅವು ಬೇಯ್ದಿಪ್ಪುಂಡು ಅಗ್ಗೆರೆಗ್ ಲಾಯ್ಕ್ ಆಪುಂಡು ಆಂಡ ಒಂಥರ ಪೊಡಿ ಪೊಡಿ ಅದು ಒಂಥರ ಉಡೇದು ಪೋದು ಅಂಚ ಆಪುಜಿ ಇತ್ತೆನೆಕ್ ಒಂತೆ ನೀರು ಪಾಡ್ದುಂಡತೆ ಯಾನ್ ಒಂದೆನ್ ಅಡೆಗೆ ಒಂಜಿ ಕುದಿ ಬರ್ರೆ ಬುಡಿಯೆ ಸರಿ ಕುದಿ ಬನ್ನಕ ಕೊತ್ತಂಬರಿ ಸೊಪ್ಪು ಪಾಡ್ಗನೆಕ್ ಒಂದು ಸಿಂಪಲ್ ರೆಸಿಪಿ ಇದಲ್ಲ ಮಸ್ತ್ ಬಂಗದತ್ತು ಆಂಡ್ ನಮ್ಮನ ಊರೊಂತೆ ಕಮ್ಮಿ ನಮ್ಮ ಮಲ್ಪುವ ಇತ್ತೆ ಇತ್ತೆ ಪೂರ ಮಲ್ಪರೆ ಸ್ಟಾರ್ಟ್ ಮಲ್ದೆರ್ ಅಂಚ ಒಂದು ರೆಸಿಪಿಲ ಮುಗ್ಗಿಂಡು ತುಲೆ ಎಂಚಾತನ್ ಪಂದ ರಾಜ್ಮದ ಅಂಚನೆ ಒಂತೆ ಎಂಡ ಒಂಜೇ ಗ್ಲಾಸ್ ತಾತ್ ಒಂದು ಬಿರಿಯಾನಿ ರೈಸ್ ಇತ್ತನು ಅವೆನ್ ಪಾಡ್ದು ಒಂಜಿ ಕುಕ್ಕರ್ಡ್ ರೈಸ್ಲ ಮಲ್ತೆ ಪುಡಿ ಪುಡಿ ಅದು ಬಾರಿ ಶೋಕ್ ಆತನ್ ರೈಸ್ಲ ತೋಜವನಿಕ್ಲೆ ತುಲೆ ಎಂಚಾತನು ಬಂದು ಲಾಯ್ಕ್ ಆತನ್ ರೈಸ್ ಉದ್ದ ರೈಸ್ ಒಂದು ಬಿರಿಯಾನಿ ಮಲ್ಪುನ ರೈಸ್ ಜಾಸ್ತಿ ಇತ್ತು ಅಂಚ ಕಿಂಜ ಕುಕ್ಕರ್ಡ್ ಒಂಜಿ ಗ್ಲಾಸ್ ಅರಿ ಪಾಡ್ದು ಮಲ್ತೀನಿ ಇತ್ತೆ ರಾಜ್ಮಾ ರೈಸ್ ರೆಡಿ ಆತನು ನಿಕ್ಲೆಗ್ ಇಷ್ಟ ಅಂಡ ವಿಡಿಯೋ ಲೈಕ್ ಮಲ್ಪಲೆ ಆಯ್ನದ ವಿಡಿಯೋನ ಶೇರ್ನ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುರ್ಲಾರ ಅಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಬಂದು ಇನ್ನಿತ ವಿಡಿಯೋ ನಾನು ಎಂಡ್ ಮಲ್ತೊಂದುಲ್ಲೆ. ಓಕೆ ಬಾಯ್.